ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಚಿನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ, ಬಲತಲಿ ಪಾಲೆ ಪಂಜಾರ ತಲಿಪುಲೆ. ಮಾತೆರೆಗಳ ಸೊಲ್ಮೆಲು ಶಾಸ್ತಾವು ಶ್ರೀ ಭೂತಾನಾಥೇಶ್ವರ ದೇವಸ್ಥಾನ ಅಂಜನೆ ನಮ್ಮ ಟಿವಿದ ಇನ್ನೆ ಮುತಾಲಿ ಕಡೆ ಮುಡ್ದು ಬರೋದು ಪುಂಚಿತಿನ ಬಲಿ ತೇಲಿಪಾಲೆ ಕುಸಾಲ್ದ ಪಂಥದ ಎಸಲು ಆಜಿಟ್ಟು ನಮ್ಮೋಲ ಬಂಧುಲೆ ಈ ಒಂಜಿ ಲೇಸುಗ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನಕಲು ಆ ಕಟ್ಟೋಣ ಕ್ಷೇತ್ರದ ಒಂಜಿ ಚರಿಷ್ಮಾ ಹೊಸ ದೀಕಿ ಕೊಡ್ತಿನ ಚರಿಷ್ಮಾ ಬಿಲ್ಡರ್ಸ್ ಅಂಚತ್ರ ನೆತ್ತ ಪುದರೆ ಚರಿಷ್ಮಾ ಬಿಲ್ಡರ್ಸ್ ಬಲಿ ತೇಲಿಪಾಲೆ ಕುಸಾಲ್ದ ಪಂಥ ಎಸಲು ಆಜಿ ಈ ಒಂಜಿ ಲೇಸುಗ ತೆರಾಣ ದಿಂಜಾದಿನಕುಲು ಬಲ ಕೋಟಾದಿನಕುಲ್ಲ ಸುಮಾರು ಜನ ಉಲ್ಲೆರೆ ಒಂಜಿ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಅಂಚನೆ ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್ ಮಕ್ಕಳ ಒಟ್ಟುಗು ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಮರ್ಗಿಲ್ದ ಸಹಕಾರ ಕೊಡ್ತಿನ ಸುಮಾರು ಜನ ಒಲ್ಲೇರು ಸಂತೋಷ್ 2 ಸ್ಟಾರ್ ರೈಸ್ ಮಿಲ್ ಅಂಚನೆ ಲಿಟಲ್ ಫ್ಲವರ್ ಬೇಬಿ ಶಾಪ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಮಕ್ಕಳ ಮಾತ ಸಹಕಾರವನ್ನು ನೆನವರಿಕೆ ಮಲ್ತೊಂದು ಐದು ಒಟ್ಟುಗು ಸುಮಾರು ಜನ ಸಹಕಾರ ಉಂಡು ಅಕಲೆಲ್ಲ ಸೋಲ್ಮೇನು ಪನೊಂದು ಬಂದಿಲ್ಲ ಇನ್ನಿತ್ತ ಈ ಲೇಸನ್ನು ಶುರು ಮಲ್ತೊಂದಲ್ಲ ತುಳುನಾಡ್ದ ಕುಸಾಲ್ದ ಕಲಾವಿದರಿಗೆ ಮಾಮಲ್ಲ ಅಂಗನ ಕೊರಡು ಪಂಪಿನ ದಿಟ್ಟಿ ಡುಂಡು ಮಲ್ದಿನ ಈ ಲೇಸದ ಆಜನೆ ಎಸಲ್ಡುಲ್ಲ ಅಂಚತ್ರ ನೆತ್ತ ಪುದರ್ ಬಲೆ ತೇಲಿಪಾಲೆ ಸಿಕ್ಸ ಇತ್ತೆ ಕುಸಾಲ್ದ ಕಲಕ್ಕೆ ಎದುಕೊನೊಂದಲೆ ಕಡೀರ್ದ ಕುಸಲ್ಗಾದ ಶಾಸ್ತಾರ ಕಲಾವಿದರು ಶಾಸ್ತಾವು ಎದುಕೊನಗ ಇಕ್ಕೈ ತಾಟಿದ ಸೊರಟಿ ನಿಖುಲ್ ಎನ್ನುವುದು ಪರು ಮೇವು ಕೇಸರು ಉಳಾಯಿ ಪೂರ್ತಿ ನಿಂದು ರೇಪ್ ಮರ್ಡರ್ ಪಿಕ್ ಪಾಕೆಟ್ ಆಪ್ತ ವಸೂಲಿ ಒಂದು ಇಟ್ಲತ್ತು ತಂಡದಾಣಿ ಮಂಡೆ ಕಂಡದು ಅಂಡ ಇನ್ಸ್ಪೆಕ್ಟರ್ ಕೈಗೆ ತೆಗೆದು ಉಲಾಯ್ ಆಜನೊಂಜಿ ಅಂಡ ಇನ್ಸ್ಪೆಕ್ಟರ್ ಮಾರ್ರೆ ಏನೇನು ಮೂಲ ಕುಲ್ಲದು ಮಗಲ್ ಬಣ್ಣಗ ಅಡಿಗೆ ಹೊಡೊಂದು ಇಲ್ಲಡೆ ಹೋತುಂಡು ವಾ ಒಂಜಿ ಅಂಡ ಇನ್ಸ್ಪೆಕ್ಟರ್ ಮಾರ್ರೆ ಆ ಜನ ಈ ಜನ ಓಂಡು ಮಾರ್ರೆ ಫೋನ್ಲ ಯಾನೆ ದೆಪ್ಪೋಡು ಹಲೋ ಹಲೋ ಪಲ್ಲೆನ್ನ ಒಂದು ಪೊಲೀಸ್ ಸ್ಟೇಷನಾ ಹತ್ತು ರೈಲ್ವೆ ಸ್ಟೇಷನ್ ಎಂಜಿನೆ ಬೊಕೆಂಚ್ರಿ ಪೊಲೀಸ್ ಸ್ಟೇಷನ್ಗೆ ಫೋನ್ ಮಲ್ತದ್ದು ಪೊಲೀಸ್ ಸ್ಟೇಷನ್ ಅದಕ್ಕೆ ಏನೊಂದಿಲ್ಲ ಆಂಡ ಯಾನು ಹಾ ಹಲೋ ಅದು ಗೊತ್ತಾನು ಪೊಲೀಸ್ ಸ್ಟೇಷನ್ ಬಕ್ಕ ಪೊಲೀಸ್ ಕಾಲ್ ದೆಪ್ಪದೆ ಕಲ್ವೆ ದೆಪ್ಪೇನಾ ಅಂದಾಜಾಂಡು ಅದದ್ದು ಯಾನು ಗೊತ್ತಂಗೆ ಪೊಲೀಸ್ ಎಂದು ಒಂದು ಹೆಚ್ಚ ಪಾತೆರ ಪುರ್ಸತಿ ಯಾನಂತ ಅರ್ಜೆಂಟ್ ಇಲ್ಲ ಯಾನಂಗೆ ಒಂಜಿ ವಾರದ ಮಟ್ಟಿಗೆ ತಿರುಪತಿ ಹೋಗಿಲ್ಲ ಸರ್ ಫ್ಯಾಮಿಲಿ ದೊಟ್ಟು ಅಂಚ ಇಲ್ಲಡಿ ಏರ್ ಲಜ್ಜೇರು ಆ ಬಕ್ಕದ ಲಜ್ಜಿ ಇಲ್ಲಡಂತೆ 3 kg ಬಂಗಾರ 2 kg ಬೊಳ್ಳಿ 1 kg ಪಿತ್ತಲ ಒಂದು ಬಂಗಾರದ ಬಿಸ್ಕೆಟ್ ಒಂದು ಕ್ಯಾಶ್ ಒಂಚೂರು ಜಾಗ್ರತೆ ತೋಲಿಯ ಸರ್ ಈ ರೈತ ವಿಷಯ ಬುಡ್ದು ಬಿಡ್ಲೆ ಅವು ಫೋನ್ ಎನ್ನಿಲ್ಲ ವಿಷಯ ಬಿಡ್ಲೆ ಪೋಂಡು ಒಂದು ಅಂಚತ್ ಅಂಚತ್ ಐನ್ ಯಾನ್ ಪೂರ ತೂಂಡು ಸರ್ ಅದೇ ಗೊತ್ತಿಲ್ಲ ನೆತ್ತ ಮಾತ ಲಾಕ್ ಬಾರ್ದು ಇಲ್ಲದ ಡೋರ್ ಎದುರ್ದ ಕಾರ್ಪೆಟ್ ದಾಡಿಟ್ಟು ದೀತೆ ಸರ್ ಈ ಕಾರ್ಪೆಟ್ ತಟ್ಟಿದ್ದ ನನ್ನ ಕಾರ್ಪೆಟ್ ದಾಡಿಟ್ಟು ಒಂದು ಇಲ್ಲದ ಅಡ್ರೆಸ್ ಬಂದು ಬಿಡ್ಬಾರ ಬರಲೆ 1 ಮಿನಿಟ್ ಓಕೆ ಬರ 1 ಮಿನಿಟ್ ಹಲೋ ಅಡ್ರೆಸ್ ಒಂಜಿ ಬಲ್ಲೆನ್ನ ಹೇಮಾ ಅಪಾರ್ಟ್ಮೆಂಟ್ ಹೇಮಾ ಅಪಾರ್ಟ್ಮೆಂಟ್ ಸೆಕೆಂಡ್ ಫ್ಲೋರ್ ಸನ್ನು ಗಾರ್ಡನ್ ಕಣ್ಣಗುಡ್ಡ ಬಲ್ಪ್ ಗುಡ್ಡದ ಬರೀಟ್ ಅಣ್ಣ ಹೆಂಗೆ ಡೋರ್ ನಂಬರ್ ದೆಪ್ಪರೆ ಯಾವೇ ಓಕೆ ದೀಪನ್ ಗಾಡಿ ಬರ್ತೀನಿ ಬಾಯ್ ದೀಲ ಈ ಸರ್ತಿ ಪಿದಾಯಿ ಪೋಯ್ ಬೊಕ್ಕ ನಮ್ಮ ನಸೀಬು ತಿರ್ಗಲೆ ಕಂಡು ಲಡ್ಡು ತಿನ್ನ ಆಸೆಯ ಈ ಜನ ಬರೊಂದುಂಡು ಮಾರೆ ನನ್ನ ಈ ಜನ ಅಬತರುಡು ದಾಯ ಸರ್ ಏರೇರ್ನ ಸ್ಟೈಲ್ ಮಲ್ಪೋರಿ ಇರ್ನನಿದಲ್ಲ ಒರಿಜಿನಲ್ ಇತ್ತು ನಮ್ಮ ಮಲ್ಪ್ಲೇ ಸರ್ ನಮೇ ಈತ್ನೆಟ ಎನ್ನ ಒರಿಜಿನಲ್ ಮಂತಿದೇ ಮೂಲೋರಿದೀನಿ ಕಾಪಿ ಮಂತಿನೇ ಮಾತ ಓಡೇಡೆ ಬೋದಾಣ ಯಾನ್ ಯಾರು ಗೊತ್ತಾಂಡ ಇನ್ಸ್ಪೆಕ್ಟರ್ ಮರ್ಲೆ ಅವು ತೂಣಗನೆ ಗೊತ್ತಾಗ್ಬಿಡದ ಸರ್ ಏ ಎನ್ನ ಪುದರ್ ಇನ್ಸ್ಪೆಕ್ಟರ್ ವಿಕಾಸ್ ಮಾರ್ಲೆ ವಿಕಾಸ್ ಮರ್ಲೆ
ವಿಕಾಸ್ ಮಾರ್ಲೆಯ ವಿಕಾಸ್ ಮಾರ್ಲೆ ನನ್ನ ಯಾನು ಬರ್ನಾಗ ದಾದನ ಬರೆಯಂದಿತ್ತು ಎಸ್ಕ್ಯೂಸ್ ಮೀ ದಾದ ಬರೆಯಂದಿತ್ತ ನಿಮ್ಗೆ ಅವ್ರು ಸತ್ಯ ಸರ್ ಓ ಯಾಣುಜ್ವಲೆ ಬರೇ ಎಂದೇ ಪನ್ಕ ನಂಗೆ ಹೋದರೆ ಬರ್ಪುಂಡ ಅದೇ ಸರಿ ಅನ್ಎಜುಕೇಟೆಡ್ ಬ್ರೂಟ್ಸ್ ಫ್ರೂಟ್ಸ್ ಹತ್ತಿಲಾಡಿ ಓದು ಬರದ ಕಲ್ಪೊಡು ಅನ್ಪಣ ಐಕೆ ಶಾಲೆಗೆ ಹೋಗನ್ನಾಗ ಬೀಜದ ಪಾಡಿಗೆ ಹೋಗರಂಡು ಇಂದ ಎಡ್ಡೆಡು ಅನ್ಪೆ ಇನ್ಯಾನ್ ಬಾರಿ ಕುಸಿಟ್ಟುಲ್ಲ ತಾನೆ ಬುಡದ್ ಬಂದಿನಲ್ಲ ಬಡದಿ ಮುಟ್ಟೇರನೆ ಬಿಡುಪುಜಿ ಅಲ್ಲಿ ಬಂದಿ ನೋಡಿ ಅಂಚರ್ನೆ ಬಿಡು ಪೂಜಲ್ಲ ಅಂಚತ್ತಿ ಖುಷಿ ಬಂಡ ಹೆಂಗ್ ಪ್ರಮೋಷನ್ ಆಪ್ ನೆಟ್ಟುಂಡು ಅಂಚ ನಿಕ್ ರಿಲೀಸ್ ಇನಿ ಕುಡಿಯಾರು ನೀ ನಾನು ಬುಡಿಯ ಕುಡಿಯಾರು ಸರ್ ಓ ಸೂಪರ್ ಆ, ಬರ್ಬೇ ಸರ್ ಯಾನ್ ಇನ್ಸ್ಪೆಕ್ಟರ್ ಮೂಲ್ತಾ ಸಾರಿ ಸರ್ ಕುಸಿಟುಲ್ಲೆ ಬಂಡ ದಾಲ ಅನ್ಪೊಲಿಂದತ್ತೆ ಕುಸಿಟ್ಟು ಪೋ ಪೋ ಪುಟ್ನಾಗ ಹೆಂಗ್ ಕುಸಿಟ್ಟು ಯಾನ್ಲ ಆ, ಪೋ ಬರ್ಬೇ ಸರ್ ಆವ್ಯಾ ಪೋ ಬರ್ಬೇ ಪೋ ಓ ಸರ್ ಓ ಓ ಓ ಅವು ಬರ್ಚಿ ಓ ಅವು ಮಣ್ಣು ಕೊಡ್ಬೇ ಸರ್ ಮುಲ್ಪ ಟೆಂಪಲ್ ಬದಿಕ್ಕೊಂಡು ಟೆಂಪಲ್ ಬದಿಕ್ಕೊಂಡು ಅಲ್ಲ ಬಸ್ ಸ್ಟ್ಯಾಂಡ್ ಕಾರ್ದ ಮಿತ್ತು ಕಾರ್ ಬಾರ್ದು ಟೆಂಪ ಕುಲೋ ನೀನು ಬಕ್ಕೆ ಹೆಂಚಿನ ಟೆಂಪ ಸ್ಟ್ಯಾಂಡ್ ಉಪ್ಪುಂಡು ಅವಳ ಅಂತ ಏ ಪಲ್ಲಕ್ಕ ಯಾನ ರಿಲೀಸ್ ಮಾಡ್ದೆ ನಿಕ್ ಟೆಂಪೋದೆ ದಾಲಜ್ಜು ಅಂತ ಸಾಮಾನು ಕೊಂಡ್ರೆ ಅಂಡ ನೀಟ್ನೆಟ್ಟ ಸಾಮಾನ್ಯ ಇದ್ದೆ ಅಂದ್ರೆ ಜೀವನ ಭಯ ಬರೋಡ ಸರ್ ಓ ಬರೋಡ ಓ ಹೊರಡ್ರಡ್ಡು ಭಯ ಒಂಜಿ ಕುಸಿತ ಹೊರ್ತು ಬತ್ತೇನು ಬಿಡ್ನ ಟೆಂಪಗೆ ಛೇ ಪಲ್ಲಕ್ಕೆನ್ನ ಕಾನ್ಸ್ಟೇಬಲ್ ಇನ್ನಿಯೇ ರಜೆ ಅವಡ ಕೋಡೆ ಅವ್ರಿಯನ್ ಕುತ್ತಗಂಡ ನೇಲ್ಪಾದನ್ ಲವ್ ಕೇಸಿಡು ಆನೊಂಜಿ ಟ್ರೀಟ್ಮೆಂಟ್ ಆರಂಡು ಬರ್ಪೆ ಓ ಬಂದಳು ಬಂದಳು ಕಾಂಚನ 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 ಹೇ ಜಂಭವೇ ಇವಳಿಗೆ ಲಾಂಛನ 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 ಶೆಟ್ರೆ ಒಂತೆ ಬಾಯಿ ಮುಚ್ಚುವರ ಪೊರ್ಲುದೊಂಜಿ ಪೊಂಡು ಬರ್ರೆಜ್ಜಿ ಬಾಯಿಂಗ ದಾಂಡ್ ಪಲ್ಲಕ್ಕ ಯಾನ್ ದಾಯಿ ಬತ್ತಿನಿಡೆ ಗೊತ್ತುಂಡೆ ಯಾನೋರ್ ಯಾನನ್ ಲವ್ ಮಲ್ತೊಂದುಲ್ಲ ಅಲ್ಲ ಬಾಯಿ ಮುಚ್ಚಿನಿ ಆಯ್ ಪೊಪ್ಪಡೆ ಪಂಡ್ರಿ ಪೂಡಿಯು ನೀ ಐ ಕ್ಯಾನ್ ಇಡೆಗ ಸುಳ್ಳು ಪನ್ಲೆ ತೊಂಬ ಇದೆ ಪಲ್ಲಕ್ಕ ತೋಜ್ಜೆ ಕೇಶು ಕೇಶು ಯಾವ ನಿನ್ನ ಪೋಜು ಯಬಾ ಕಂಟೆಲ್ದಾನೆ ಲೂಸು ಕೇಶು ಮರವಯ್ಯ ಸರ್ಪ್ರೈಸ್ ಯಬಾ ಶಬಾಸ್ ಪೊಲೀಸ್ ಸ್ಟೇಷನ್ದನೇ ಸೆಟ್ಟಿಂಗ್ ಮಾತ್ರ ವಾ ಪಿಕ್ಚರ್ದ ಶೂಟಿಂಗ್ ಒಂದು ಶೂಟಿಂಗ್ ಸೆಟ್ 10 ಒರಿಜಿನಲ್ ಪೊಲೀಸ್ ಸ್ಟೇಷನ್ ಒರಿಜಿನಲ್ ಓ ದೇವರೇ ಕರೆಂಟ್ ಪೂರ್ಣಗ ಒಂಜಿ ಆರಾದು ಪತ್ತದು ಒಂಜಿ ಅವ್ವಾದು ಉಂದು ಆಯ್ನಿಗೆ ಈ ಇಂದು ಮಲ್ತಿನ್ನ ಕಾಂಚನ ಪ್ರೀತಿ ಇಂಚನ ಇಂದು ಎಂಚಿನ ಅಯ್ಯೋ 7 ತಿಂಗಳು ಪುಟ್ಟಿದಿನಾಯ ಯಾನ್ ಕಂಪ್ಲೇಂಟ್ ಕೊರ್ರೆ ಹತ್ತು ಬೈದಿನಿ ಅತ್ತ ನಮ್ಮ ಮದುವೆದ ವಿಷಯ ಪಾತ್ರೆಡೆಲೆ ತೊಂಬೈದಿನಿ ಇಂದು ಪಂಡಿಲೆಕ ನಿನ್ನ ಅಮ್ಮಿರು ಮುಳಿಪುಣ್ಣ ಅದಾನೆ ಡೋನ ಶೇ ಎನ್ನ ಪಪ್ಪ ಡಾನ್ ಹತ್ತು ಡೋನತ್ತ ಈ ಸ್ಟೇಷನ್ ಇನ್ಸ್ಪೆಕ್ಟರ್ ಇನ್ಸ್ಪೆಕ್ಟರ್ ಅಯ್ಯೋ ದೇವರೇ ಇನ್ನೊಂದು ಅವಸ್ಥೆ ಪೋಯಣ್ಣ ಎಲ್ಲಿಟ್ಟು ಬಂಡ ಬತ್ತನ ಮಲ್ಲಿಟ್ಟು ಬಂಡಿಲೆ ಕಾಂಡಿ ಬುಡ್ಚಿತ್ತಲಪ್ಪ ನಾದ ಅವಸ್ಥೆಯ ಇಂಚಿನ ಕಥೆಯ ಈ ದಾದ ಕೇಶವ್ ಪೊಲೀಸ್ ಬಂದಾಗ ಕರ್ಬನಿಂಗಿಲಕ ಮನ್ಪರತ ಕರ್ಬ ನಿಂಗಿಲಿಕ್ಕೆ ಮಲ್ಪುನಿ ಅತ್ತಮ್ಮ ಬುಕ್ಕಾಕಲ ಲಾಟಿದ ಕೊಡಿಡ್ದು ಕಡೆ ಮುಟ್ಟ ಮುಂಚಿದ ಪೊಡಿ ಪೂಜಿದ ಒಡಿಗೆ ಮಾತ್ರ ತಲ್ಲ ಅಯ್ಯೋ ಅಂಚದಾಲೆಜ್ಜಿ ಎನ್ನ ಪಪ್ಪಗೆ ಯಾರ್ ಪಂಡ ಅಂಡ್
ನಿನ್ನ ಪಪ್ಪಗೆ ಈ ಪಂಡಾಂಡ್ ಯಾನ್ ನಿನ್ನ ಲವ್ ಮಲ್ಪೆ ಅಂತ ಗೊತ್ತಾಂಡ್ ಎನ್ನ ಜೀವ ಉಂಟು ಪಪ್ಪನುಲ ಲೆಪ್ಪ ಇನಿ ಬರ್ಚಾನ್ ಬೊಕ್ಕ 13 ಜನ ರಾತ್ರಿ ಲೆಪ್ಪಗ ಪಪ್ಪ ವಪ್ಪ ಪಪ್ಪ ಜಾಗ್ರತೆ ಅನ್ಬೋದು ಇನ್ಸ್ಪೆಕ್ಟರ್ ಬಂದಂಗೆ ಬೆಚ್ಚಾನೆ ನೆಂಚಿ ನನ್ನ ನಿಂಗೆ ಗೊತ್ತಿ ಬಕ ಎಣ್ಣ ತುಂಬದ ಲೆಕ್ಕ ತಿದ್ದ ಪ್ರಪಂಚ ಪಪ್ಪ ಎನ್ನ ಪಪ್ಪ ಎಂಚಿನದೆ ಕಾಪು ದಕ್ಕಲ ನಾಟಕನ ಪಪ್ಪ ಏ ಪಲ್ಲಕ್ಕಿ ಇದ್ದಾನೆ ಕೋಲೆಗೆ ಹೋಗಿ ಇಡೇ ಬೈದಿನಿ ಸ್ಟೇಷನ್ಗೆ ಪಪ್ಪ ಓ ಮೇರು ಏನನು ನರ್ವಂಟೆ ಬೊಪ್ಪಂಗಾಯ್ತ ದಂತದಲ್ಲ ಕೊಲ್ಲ ಈತ ಪುಡ್ಕೆನದ ಮಗಳಿಗೆ ದಾದಮಂತ ಪಪ್ಪ ಆದಲ್ಲ ಮಲ್ದಚೇರಿಯೇ ದಾಲ ಮಲ್ತಿರೇನಾ ದಾಲ ಮಲ್ತಿ ಜರುವಣ್ಣಗನೇ ಕೋಲಾರ್ದು ಬತ್ತು ನೋಡ್ರಿ ಲವ್ ಮಲ್ಪೆತ್ತು ಗೊತ್ತಾದ ನಾಲಿಡೆ ಬತ್ತು ಇರಲ್ದು ಅತ್ತೆ ಆರು ಮೇರು ಒಂಡ ಬಗ್ಗೆ ವಿಷಯ ಬಲ್ಲೆ ಪಪ್ಪ ಓ ಯಾನ್ ಮೇರೆ ಲವ್ ಮಲ್ತೊಂದಿಲ್ಲ ಸತ್ಯವ ನೋಡು ಓ ಸರ್ ರಟ್ಟೆ ಟೊಂಗಿ ನಿಗಂಟು ಎನ್ನ ಮಗಲಿನ ಲವ್ ಮಂತೊಂದುಲ ಎಂಕಿ ನಿಗಂಟ ಅವಡು ಎಂಕ ಆಪುಜಿ ಒಂದ ನಿಗಂಟ ಅಂದು ಬನ್ನೋನ ಇಜ್ಜಿ ಬನ್ನೊಂದುಲ ಅಂದ ಬಾಲೆ ನಿಕ್ ಬೋದು ಬೋದು ಲವ್ ಮನ್ಪೆರೆ ಎಂದು ಪರಂಗದು ಪೋತಿ ಪರಂಗ ಪೆರಕಲ್ಲಕೈತೆ ಮೋನ್ ಎತ್ತಿನ ನೀತಿ ಕೊಡ ಬೆದಿರ್ದ ಒಂಟಿಗೆ ಕುಂಟು ವಾರ್ದಿಲ್ಲ ಕಾತಿನ ಉಪ್ಪಾಡಿ ಲವ್ ಆತ ಒಂಜಿ ನಿಮಿಷ ಇತ್ತೇವೆ ಓ ದೇವರೇ ಇನ್ನೊಂದು ಅವಸ್ಥೆಯಲ್ಲಿ ಯಾನು ನಿಮ್ಮಲ್ಲ ಮಗಳೆಲ್ಲ ಲವ್ ಮಲ್ತದು ಮದಿಮೆ ಅದು ಈಮಾನುಡು ಪೋಡು ಎಣ್ಣಿನಿ ಇಜ್ಜಪ್ಪ ಬೋದು ಬೋದು ಈ ಇನ್ಸ್ಪೆಕ್ಟರ್ನ ಮಗಳಿಗೆ ತಿಕ್ಕದು ಧರ್ಮಗೂ ಏರೋಪ್ಲೇನ್ ಬರ್ತಲೆ ಕಾಪುಂಡ ಬರ್ತೇವೆ ಮಗ ನಿಕ್ ಬರ್ತೇವೆ ಏರ್ನೇರ್ನ ಕಂಪೌಂಡ್ ಆಗಿದೆ ಅಂದಮೆ ನಿಕ್ ಲವ್ ಮನ್ಪೆರೆ ಪೊಲೀಸ್ ತಕ್ಕಲಿಲ್ಲದ ಪುಣ್ಣುಲೇ ಆಗೋದಮ್ಮೆ ಮಾರಿ ನೀ ನಾನು ಕುತ್ತ ಕಂಡೆ ಜಬಡಾದಿನಿ ನೇಲಾದಿನಿ ದ್ಯಾಗ ಗೊತ್ತುನ್ನ ದೆತ್ತೋನು ದೆತ್ತೋನು ಜಾಗ್ರತೆ ಪನ್ನಂಡ ನಿಕ್ಕೆ ಸರಿ ಹಾ ಸರಿ ಇದು ಅವಳು ದಾದಾಯಿನಿ ಸರಿ ಉಳ್ಳಯ್ಯ ದಾಲಜ್ಜಿ ಒರಿಯ ನಟ್ಟುನೇ ನಟ್ಟುಸು ಎಂಕಲೊಂಜಿ ಕಾನ್ಸ್ಟೇಬಲ್ನ ಮಗಲೇನು ಲವ್ ಅಂತೀನಿ ಅಂಚ ఆయన ಕೋಡೆ ಪಾತದ ಉಳಾಯ ಪಾರ್ದು ನೀ ಕುತ್ತ ಕಂಡ ನೇಲಾದಿ ಮುಂಚಿದ ಬಡಿವಾರ್ದು ಓ ರಾಮ ಇಂಕೇ ಬಂಡಿಲೆ ಕೊಂಡು ಮಾತ್ರ ಇತ್ತೆ ಲವ್ ಮಂತೊಂದುಲ್ಲ ಅಂದ್ರೆ ಬಂದ ನನ್ನ ದುಂಬುಗದಾದ ಮದುವೆ ಮಂತ್ ಕೊರ್ಲೆ ಪಪ್ಪ ಸರಸ್ ಅಂದೆಯ ಲವ್ ಮನ್ಪುನತ್ತಂದೆ ಪೀರ ಮೊಲೇನೆ ಮದಿಮೆ ಅವಡ ನಿಕ್ಕು ಅಂಚದಲ್ಲಜ್ಜಿ ಸರ್ ಇರು ಒಪ್ಪಿಂಡ ಮದಿಮೆ ಹಾಕನ್ ಇಜ್ಜಾಂಡ ಲವ್ ಯಾವ ಏ ಕೇಶವ್ ಬೊಕ್ಕ ಏಕಡ್ ಪಂಡ ಪಪ್ಪ ಒಪ್ಪಿಜಿಂಡ ಗುಂಡು ಪಾರ್ದು ರಟ್ಟ ಒಂದು ಬೋಗೆ ಮೊಳೆನ ರುಂಡುನಿ ರಟ್ಟವಲನ್ ಅಟ್ಟತ್ತೆ ಇತ್ತೆ ಎನ್ನ ಮಗಲೇನು ಕೊರಿಯರ ಯಾನು ಒಪ್ಪಿಜಿಂಡ ಮಾರಿ ಸೈತ್ಯ ಪ್ರಾಕ್ಟೀಸಿ ಬರ್ರೆಜ್ಜಿ ಮೂಲ್ ನಗರ್ನು ಮದಿಮೆ ಆತ ಓಟಿಗೆ ಸರ್ ಗುಂಡು ಮದಿಮೆ ಈರಿನ ತುಂಡನೆ ಮೂಳು ಜೀವ ತುಂಡು ತುಂಡು ಸರ್ ಅಂಚ ಅಂಚ ಪಪ್ಪ ಪಪ್ಪ ಒಂಚೂರು ಬೇರೆ ಕಿರ್ಬು ಕೋಲೆ ಪಪ್ಪ ನಿಕ್ಲೆಗೆ ಪೊಣ್ಣುಲೆಗೆ ಲವ್ ಮನ್ಪಂಗದಲ್ಲಜಿ ಪನ್ನೀರನಗ ಕಿರ್ಬೇರೆ ಪಪ್ಪ ಓ ಮೇರೆ ಏತ್ ಪಾಪ ಗೊತ್ತುಂಡೆ ಇಂಬೇನಾ ಇಂಬೇನ್ ಪೂನಾಗ ಪಾಪನ ಪಾಪನ ಎಂಜಿನವಂತಿ ಪಪ್ಪ ಓ ಆರ್ಯ ನನ್ನ ಕಾಲೇಜ್ ಚಕ್ಕಡ್ ಪಾಟ್ಪದ ಬೀಚ್ ಪಬ್ ಪಾರ್ಕ್ ಕ್ಲಬ್ ಬ್ರಲೆ ತಂಪೋಪಿನಿ ಅಂದಾಗ ಸರ್
ಒಂಜಿ ಶಾಲೆ ಕಲ್ಪುನ ಪೊನ್ನನು ಕ್ಲಾಸ್ಗೆ ಚಕ್ಕರ್ ಪರ್ಪದಿ ಬೀಚ್ ಪಾರ್ಕ್ ಪಬ್ಬು ಒಂಜಿ ನಿಮಿಷ ಎಕ್ಸ್ಕ್ಯೂಸ್ ಮೀ ದಾದ ಅವಸ್ಥೆ ಮಾರಾಜ್ ಯಾನ್ ಪೋವಡ ಓಡೆ ಪೋಪ ಮಲ್ಪ ನೆನ್ಪುರ ಮತ್ತೆ ರತ್ತ ಬಾ ಪಾಪದ ಪೊನ್ನ ಲವ್ ಅಂತಿದ್ದು ನಿಕ್ಲ ಲವ್ ಅಂತಂದ್ರೆ ಪಿರ ಬೀಚ್ದ ಬಾರಿ ಕಡಲ ಬಾರಿ ಪುರ ನಿಕ್ಲೆಗೆ ಸಯ್ಯಾರ ಮಾರ ನಿಕ್ ದಾದ ಗೊತ್ತನ ಪಾತೆ ರತ್ತ ದೆತ್ತೋನು ಎಸ್ ಕಂಟಿನ್ಯೂ ಮಾಡಿ ನಿಕಲ್ಲ ಎಂತ ಬಿಜಿತ್ತೆ ಒಂದು ಬಾಲೆ ಆಂಡಿ ಪಾರ್ಕ್ ಬುರಾಂಡಿ ಮೇನ ನನ್ನ ಬೇತೆ ಇಂಜಿನೊಂಡಿ ಮೇನ ಬೀರ ಕಾರ್ಬಾರ್ ಪಪ್ಪ ಓ ದಾದೆ ಗೊತ್ತುಂಡೆ ಇಂಜಿನ ಮಗ ಅರೇತ್ ಪಾಪ ಪಿರ ಪಾಪನ ಇತ್ತೆಂಜಿನ ವಂತೆ ಅರೇ ಪಲನಡ ಒಂಜಿ ಕಿಸ್ಕೇನು ಪಪ್ಪ ಎಂಚಿನ ಒಂಜಿ ಕಿಸ್ ಆ ಯಾನೆ ಒಂಜಿ ಐವ ಕಿಸ್ ಕೊರ್ದು ಬುಟ್ಪಿನ್ ಪಪ್ಪ ಆಂಡಲ ಒಂಜಿ ಶಬ್ದ ಮನೆ ಪೂಜೆರು ಆಯೆ ಓಡೆ ಮಣಿಪು ನೈವ ಕಿಸ್ ಧರ್ಮಗ ತಿಕ್ಕೊಂದಿದ್ದೆ ಅಂದಂಬ ಲವ್ ಅತ್ತಿ ಮದಿಮೆತ್ತು ಕಿಸ್ ಐವ ಒಂಜಿ ನಿಮಿಷ ಬತ್ತೆ ಉಂತುಲಿ ಸರ್ ಏನ್ ಕರ್ತಾಪುಣು ಸರ್ ಎಂಜಿನ ಏತಂದು ಪಾಪಾಯಾಗ ಹಾಕುವರು ನಾನೇ ಒಂದು ಆಯನ ತಪ್ಪತ್ತು ಸರ್ ಬಕೀರನ್ನ ಒಂದು ಗುರುಕುಲ್ನ ತಪ್ಪು ನಾಮೇ ಸಾದಿ ತಪ್ಪು ನಕ್ಲೆಗೆ ಸರಿತಾಜಿ ತೋಪವನ ಗುರುಕು ನಕ್ಲು ಹೆಂಗ್ ಗೊತ್ತುಂಡು ಬೇರೆ ನಿಕ್ಲೆಗೆ ಯಾಲ್ ಎಂಚಿನ ಬಂತೀರಿ ಗುರುಕು ನಿನ್ನ ಹೆಂಗ್ ಸತ್ಯವ ನೋಡಿದ್ದೆ ಆರು ಎಂಕ್ಲೆಗಂದತ್ತು ಮಕ ಲೋಕೊಡು ಮೋಕೆ ಮಲ್ಪುನಕ್ಲಿಗೆ ಮಾತೆರೆಗಳ ಒಂಜಿ ಪಾತೆರ ಪಂತೀರಿ ಸರ್ ಎಂಚಿನ ಮೋಕೆ ಎಂಚಿನ ಪನ ಹಿಂಗ್ ಬಂದು ಗಣಿಗಂಟ ಹೊಡಿತ್ತೆ ಕೇಳಿ ಸರ್ ಒಂಜಿ ನಿಮಿಷ ಗ್ಯಾಪ್ ಆತಿ ಬೇಗ ಪ್ರೇಮ ಲೋಕದ ಸೆಟಪ್ ಅರ್ಧಾಂಡು ನಿನ್ನ ಗುರುಕುಲು ಇಂಚವಂತೇರ ತಂದು ಸರ್ ಇಂದುವೇ ನಿಕುಲು ಸಾದಿ ತಪ್ಪು ನಕ್ಲೆಗೆ ಎನ್ನ ಗುರುಕುಲು ಒಂಜಿ ಪಾತೆರವಂತೇರು ದಾದ ಸರ್ ಏನು ಮಗ ಎಂಚಿನ ಆತಿ ಬೇಗ ಕ್ಲೈಮ್ಯಾಕ್ಸ್ ಅಂಡ ಎಂಚಿನ ಪಪ್ಪ ಭಕ್ತ ಕುಂಬಾರನ ಕೋಪುಡು ಅಂದ ಇತ್ತೆ ಪಾಪ ಪಪ್ಪ ಓ ಪಂಡಿಲಕ್ಕ ಹಾ. ಆರೊಂಜಿ ಇಲ್ಲ ಕಟ್ವೇರ್ ಪಂತೇರ್ ಎಂಚಿನ ಇಲ್ಲ ಕಟ್ವೇರ್ಗೆ ಇಲ್ಲು ಕಟ್ಟುವೇರ ಐಕೆ ಅಂದಾನೆ ಮೇಸ್ತ್ರಿ ಅದು ಕಲ್ಲು ಕಟ್ಟೋಡಿಗೆ ಅರೆಗ್ ನಮ್ಮ 20 ಲಕ್ಷ ಡೌರಿ ಕೊರಡಿ 20 ಲಕ್ಷ ಡೌರಿ ಅಂದಂಬ ಕಿಸ್ ಅಂಡು ಪಾರ್ಕ್ ತಿರುಗಿದಾಂಡು ಪಿರ ಡೌರಿ ಅನ್ಕೋಲ್ಲ ಬಾಲೆ ಒಂಜಿ ನಿಮಿಷ ಯಾ ನಿಮ್ಗೆ ಡೌರಿ ಸೆಟ್ಲ್ಮೆಂಟ್ ಮಂತ್ ಇಲ್ಲಿ ನಡ್ಬೋ ಮಗ ಓ ಎನ್ನ ಪಪ್ಪ ಮರ್ಲೇನೇ ಕುಟುಂಬನ ಈ ಕೇಶವ್ ಯಾಂ ಪಂಜನ ಎಂಚ ಎನ್ನ ಪಪ್ಪ ದೇವೇರ್ ಪಂದ್ ಈ ಸೆಟಲ್ಮೆಂಟ್ ಪುರ ಮಂತ್ ಬಲ ಯಾಂ ಪೋಪೆವ ನಾಟಿ ಎನ್ನ ಪಪ್ಪ ದೇವೇರ್ ಶಬಸ್ ಸೆಟಲ್ ಈ ಜನ ನನ್ನ ಪತ್ತೊಂದು ಸೆಟ್ಲ್ ಒಬ್ಬುಜಿಂಡೆ ಅವು ದೇವರ ಲೆಕ್ಕಾತ ಎನ್ನ ಪಾಲುಗು ದೈವ ಆಯ್ತುಂಡೆ ಯಾವಪ್ಪ ಸರಿ ಚೂರು ವೇದಿಕೆಗೆ ಬಲ್ಲ ಅಂದಮ್ಮ ಹೌದು ಸರ್ ಮಗಳೇನೆ ಲವ್ ಆತ ಅಂಚ ತೂಚಿ ಸರ್ ನಾಚಿಗೆ ಸತ್ಯವ ನೋಡು ಓ ಸರ್ ನಿನ್ನ ಐಟು ಐಟಿ ಆಯ್ತು ಬೇ ಐಟು ವೈಟ್ ನೆಟ್ ಲೆಜ್ಜಿ ಸರ್ ಪೂರ ಸಾಲೋಟಿ ಐಟಿ ನೆಟ್ ಹತ್ತು ಮಂಗ ನಿನ್ನ ದುನ್ನೇತು ದುನ್ನ 40 ರೇಕೇಜ್ 40 ಎನ್ಮರ ಅಂದ ಸರ್ ಐಟ್ಲ ಬರ್ತಿಜ್ಜಿ ಬಹುಶಃ ಎನ್ಮರೆಂದು ಅನಾರ್ಕಲಿದ್ದ ಡ್ರೆಸ್ ವಾರ್ದತ್ತ ಇಂದುವೇ ಪೋಡು ಮಂಡ್ಯ ಸಮಯ ಇದೇ ಬಲ ಹೌದು ಸರ್ ಸತ್ಯವ ನೋಡು ಹಾಂ ಸರ್ ಉದ್ದೆ ತುಂಡು ಅಳತ್ತೆ ಮಲ್ದಿಜಿ ಸರ್ ನಿನ್ನ ಉದ್ದೆ ತುಂಡ 5.6 ಅಡಿ ಅಡಿ 5.6 ಬಿಂದುವ ಬಿಸ್ಲೇರಿಯಾ ಐಟ್ಲ ಬರ್ತಿಜ್ಜ
ಮಂಡ್ಯ ಸಮಾಜನ ಇಡೇ ಬಲ ಅದ ಸರ್ ಕಾಸ್ದಾಲ ಮಂದನ ಪಾಸ್ಬುಕ್ ದಾಲುಂಡೆಯಾ ಪಾಸ್ಬುಕ್ ಇತ್ತು ಸರ್ ನೆಟ್ ಫೇಸ್ಬುಕ್ ಉಂಟು ವಾಟ್ಸಾಪ್ ಇದ್ದ ಬಯ್ಯಾನಗ ಚೂರು ವೈನ್ ಶಾಪ್ ಉಂಟು ಇಂದು ದಾದೆಯಾ ಮೊಬೈಲ್ 4G 4G ನೆಟ್ ಡಿಸ್ಪ್ಲೇ ದಾಲ 4G ಅವಿತ್ತೀರಿ ತೋಜಿ ನಮಗೆ ಗೊತ್ತಿ ಎಂಚಿನೆಯ ಬೋಡಿ ಉಗ್ಗೆಲ್ಲಾಗ್ಯಲ್ಲ ಇಡೇ ಬಲ ಎಡ್ಡೆಡ್ ಪನ್ಪೆ ನನ್ನ ಹೆಚ್ಚ ಪಾತ್ರೆಜ್ಜಿ ಮೇಟ್ 1/4 kg ಮಾಸ ಇಜ್ಜಿ ಕಿಸೆಡಿ 5 ಪೈಸೆ ಕಾಸಿಜ್ಜಿ ನನ್ನ ಎಂಕ್ ಡೈಲಾಗ್ ಲೆಜ್ಜಿ ಎಂಕ ಗಟ್ಟಿಜ್ಜಿ ಮರ್ಯಾದೆ ನನ್ನ ಮಗಳೇನು ಬುಡಿಯಾ ಇಜ್ಜಿ ಬಂದಂಡ ಆ ಕುತ್ತಕಂಡ ನೆಲ್ಪದಿ ನನ್ನ ಆಪೆದ ಬಿಟ್ಟು ಕುಡುಂಜಿ ಬಲ್ಲು ಕಾಲಿಂಡು ಬುಡ್ಚಿ ಸರ್ ಎಂಕೀರು ಪಣ್ಣವು ಪೂರ ಗೊತ್ತಾಪುಡು ಎಂಗಿನ ಯಾನ ಬುಡಿಯ ಸರ್ ಗೊತ್ತಾಯ್ದಿ ಇನ್ನ ಮಗಳಿನ ಲವ್ ಮಲ್ಪನ ಬುಡಿಯ ಸರ್ ಅಂಚ ನಾನು ಬುಡ್ಚಿ ಸರ್ ಆ ಲತ್ತಂಡ ದಾನೆ ಸರ್ ಗೊತ್ತಾನ್ ಆಳು ಗೊರ್ಚಿ ಎನ್ನೊಂಜಿ ಪಾತ್ರ ವಿಕಸ್ಮರಣ ಪಾತ್ರ ಅದಕ್ಕೆ ಪೋಡಿ ತಟ್ಟಿದ ಕುಂತುಡು ಮಲ್ಲೆತ್ತಿ ಮತ್ತಿಗೆ ಅವಕಾಶ ಬರ್ಪೆ ಆ ಲತ್ತಂಡ ದಾನೆ ಸರ್ ಆ ಅಲ್ಲ ಅಪ್ಪೆ ನೀರ್ದು ಟಬ್ಬು ದೀತಾರೆ ಮೂಲ್ದಾಗ ನಿಗಲ ಗ್ಯಾರೇಜ್ ಅಥವಾ ಹಾಸ್ಪಿಟಲ್ ಮರ ಅಂಚತ್ತು ಸರ್ ಅಂಚತ್ತು ಎಂಕುಲು ಗ್ಯಾಸ್ಟ್ರಿಕ್ ದ ಪೇಷಂಟ್ ಮತ್ತೆ ಟೆಸ್ಟ್ ಮಾಡ್ಬಿಡದೆ ಇತ್ತೆ ಗ್ಯಾಸ್ಟ್ರಿಕ್ ದ ಪೇಷಂಟ್ ಬರ್ಪು ಆ ಪೇಷಂಟ್ ಬತ್ತಿನ ನೀರ್ದ ಟಬ್ಬುಡು ಕುಲ್ಲೋ ತಿರ್ತಡ ಮಿನಿ ಗುಲೆ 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 ಬತ್ತಂಡ ಆಗ ಗ್ಯಾಸ್ಟ್ರಿಕ್ ಉಂಡು ಲೆಕ್ಕ ಮತ್ತೆ ಎಂಕುಲು ಎಂಸಿಲ್ ಪಾರ್ದು ಅಡಿಗೆ ಗ್ಯಾಸ್ಟ್ರಿಕ್ ಅಡಿಗೆ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲ್ಲೆ ಬಲತಲಿ ಪಾಲೆ ಬೂರ್ದು ತಲಿ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಕರಾಟೆ ಕಿಂಗ್ ಶಂಕರ್ ರಾಗ್ನ ಒಂದು ಜಾತಿ ನೆನಪು ಮಾಡ್ತಾರೆ ಅವ್ರನ್ನ ಶೈಲು ಪರ್ಯಾವ ತಂದಾಂಡ ಪದೋಕುಲು ತೀರ್ಪಿಗೆ ಸುರುಕು ವಿಜಯಣ್ಣ. I'm happy. ಶಾಸ್ತ್ರ ಕಲಾವಿದರು ನಿಖಲು ಶುರುವಾತ್ ಲೈಕ್ ಮಾಡ್ತಾರೆ. ಓವರಾಲ್ ಗುಡ್ ಆ್ಯಕ್ಟ್ ಸೀರಿಯಸ್ ಟಾರ್ಚರ್ಡ್ ಐ ಥಿಂಕ್ ನಿಖಿಲ್ನ ಟೀಮ್ ಪರ್ಫಾರ್ಮೆನ್ಸ್ ಲೈಕ್ ಆಗ್ತದೆ. ఒక ಕೀಪಿಂಗ್ ಯು ಇನ್ ಮೈಂಡ್ ಹೇಮಚಂದ್ರ ನಿಖಿಲ್ನ ಪರ್ಫಾರ್ಮೆನ್ಸ್ಲ ಇಂಪ್ರೂವ್ ಮಾಡಿದೆ ಲಾಸ್ಟ್. ಐ ಥಿಂಕ್ ದ ಕ್ಲಾರಿಟಿ ವಾಸ್ ವೆರಿ ನೈಸ್. ದ ಥೀಮ್ಲ ಲೈಕ್ ಎತ್ತುಂಡು ಪಂಚಸ್ಲ ಎತ್ತುಂಡು. ಇಟ್ ವಾಸಂಟ್ ಬೋರಿಂಗ್, ಇಟ್ ವಾಸಂಟ್ ವೆರಿ ಗುಡ್ ಬಟ್ ಇಟ್ ವಾಸ್ ಗುಡ್. ಐ ಎಂಜಾಯ್ಡ್ ಪರ್ಟಿಕ್ಯುಲರ್ ಥಿಂಗ್. ఒక దినేష్ನ ಇನ್ ಆ್ಯಕ್ಟಿಂಗ್ ಮಸ್ತ್ ಖುಷಿ ಅಂಡು. ಥ್ಯಾಂಕ್ ಯು ಸರ್. ಕ್ಯಾರೆಕ್ಟರ್ ರೋಲ್ ವಾಸ್ ವೆರಿ ಗುಡ್ ಆ್ಯಂಡ್ ವೈಷ್ಣವಿ ಆಲ್ಸೋ ಗುಡ್ ಜಾಬ್. ఒక ఈర్లా ಸರ್ ಪ್ರಶಾಂತ್ ವೆರಿ ಗುಡ್ ಗುಡ್ ಔಟ್ಫಿಟ್, ಗುಡ್ ಆ್ಯಕ್ಟಿಂಗ್. ವೈಟ್ಲ ಫ್ಲಾದಲ್ಲ 4 ಗಂಟಲ ಒಲ್ಲ ಮಿಸ್ಟೇಕ್ ದಾದ ಚೋಚೆಂಕ್. ಇಟ್ ವಾಸ್ ಗುಡ್ ಆ್ಯಕ್ಟ್. ಐ ಥಿಂಕ್ ವೆರಿ ಗುಡ್. ಐ ವಿಶ್ ಯು ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ವೆರಿ ಮಚ್. ಥ್ಯಾಂಕ್ ಯು ಸ್ವಲ್ಪಲು ವಿಜಯಣ್ಣ ಆ ವಿಜಯಣ್ಣ ನಿತ್ತೆ ವಿಜಯಕುಮಾರ್ ಕುಡಿಯಲ್ ಬೈಲ್ ಆಜನ ಎಸಲ್ದ ಸುರೂತ ಎಪಿಸೋಡ್ ಮಲ್ತಾರೆ ಅಭಿನಂದನೆಗಳು. ಫಸ್ಟ್ ನಿಕ್ಲಿಗೆ ನಾನು ಮಲ್ಲ ಅಭಿನಂದನೆ ಕೊರಪೆ ವಿತೌಟ್ ಡಬಲ್ ಮೀನಿಂಗ್ ನಿಖಲು ಈ ಕಾರ್ಯಕ್ರಮನ ಮಲ್ತಾರೆ ಅದಕ್ಕೆ ಅಭಿನಂದನೆ ಕೊರೊಂದಿಲ್ಲ. ಒಂದು ಪ್ರಯತ್ನ ನಿರಂತರವಾದ ಪಾಡ್ನಿಕಳ್ಳ ಅರ್ನ ಪೊಣ್ಣನ ಬುಡ್ದು ಇಂಕ ಮೂರ್ಜಂತೆಲ್ಲ ಪರಿಚಯ ಉಂಡು ಅಣ್ಣ ನಿಕಲ್ನ ಆ್ಯಕ್ಟಿಂಗ್ ಅಂತ ತೂತುಜಿ ಬಟ್ ಸೂಪರ್ ಪರ್ಫಾರ್ಮೆನ್ಸ್ 4 ಜಂತಲ್ಲ ದಾಲ ಓಲ್ಲ ಬುಡ್ದು ಕೊರತುಜಾರು ನಲ್ಲ ಸಾಲಿಡ್ ಪಂಚ ಸಿಕ್ಕಿನ ಒಂದೇನು ನೆಕ್ಸ್ಟ್ಗೆ ನಿಕಲು ತಯಾರು ಮಲ್ಪಲೇನು ಪನ್ಪೆ ಇನ್ನು ಶಂಕರ್ ನಾಗನ ಸ್ಟೈಲು ರಾಜ್ಕುಮಾರ್ನ ಅಂತ ಬರ್ಕೊಂಡು ವಾಕಿಂಗ್ ಸ್ಟೈಲ್ ಪೂರ ಸೂಪರ್. 4 ಜನ ದಿನೇಶ್ ನಾನು ಫಸ್ಟ್ ಟೈಮ್ ತೋಯ್ನು. ದಿನೇಶ್ ತೂದು ಪರಿಚಯ ಉಂಡು ಬಟ್ ಆ್ಯಕ್ಟಿಂಗ್ ತೋತುಜಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಡಬಲ್ ಮೀನಿಂಗ್ ಕೊರನೆಗೆ ನಿಕ್ಲಿಕ್ಕೆ ನನರ ಡಬಲ್ ಅಭಿನಂದನೆ. ಥ್ಯಾಂಕ್ ಯು ಸರ್. ಸ್ವಲ್ಪಲು ವಿಜಯಣ್ಣ ಇತ್ತೆ ಡಾಕ್ಟರ್ ಶಿವಶರಣ ಶೆಟ್ಟಿ ಭಾರಿ ಶೋಕ ಆದಲ್ಲಿ ನೆಟ್ಲ ಸುರುತ ಸರ್ತಿ ನಿಖಲ ಒಂದು ಫಸ್ಟ್ ಶೋ ಈ ಸೀಸನ್ಡ್ ಅವತ್ತಂದೆ ಈತ್ ಮುಟ್ಟ ನಮ್ಮ ಈ ಸ್ಟೇಜ್ ಕಾಮಿಡಿ ಅನ್ನ ಪ್ರಾಸಕನ ಅಭಿನ ತೂದಿತ್ತಜಿ ನಿಖಲ್ ಅವೊಂಜಿ ಎಕ್ಸ್ಪೆರಿಮೆಂಟ್ ಬಂದಾರೆ ಪ್ರಾಸಕನ ಇದ್ದಾರೆ ಆಂಡ ಒಂಜಿ ನೆಗೆಟಿವ್ ದಾದ ಪನ್ಪಿನ್ ಬಂಡ ನಿಖಲ್ನ ಕೆಲವು ಎಡ್ಡೆ ಪಂಚಸ್ ಇರ್ತದೆ ಫೇಸ್ಬುಕ್ ದಾವಡು ವಾಟ್ಸಾಪ್ ದಾವಡು ಅವೇನು ಮ್ಯೂಸಿಕ್ ಆತ ಕಾಂಪ್ಲಿಮೆಂಟ್ ಮಂತಜಿ ದೆರ್ತು ಕೊರಿಯಾರೆ ಅವು ಜಸ್ಟ್ ಪಾಸ್ ಆದ್ಕೊಂಡು ಅವು ಎಡ್ಡೆ ಪಂಚ್ ಮಾತ್ರ ಅಂಚಿನ ಕೆಲವು ಎಲ್ಲಿ ಎಡ್ಡೆ ಪಂಚಸ್ ಇರ್ತದೆ ನಾವೇನು ಅವು ಒಂಜಿ ಮ್ಯೂಸಿಕ್ ಕಾಂಪ್ಲಿಮೆಂಟ್ ಮಂತದ್ದು ನಿಖಲು ಒಂಜಿ ಬಿಲ್ಡಪ್ ಕೊರ್ದು ಅವೇನಂಜಿ ಮಂತಜಾರ. ಓವರ್ ಆಲ್ ಎ ಗುಡ್ ಆ್ಯಕ್ಟ್, ಬ್ಯೂಟಿಫುಲ್, ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಅಭಿನವಲ್ತಿನ ಕಲಾವಿದರೆಗ್ಲ ತೀರ್ಪುಗಾರರೆಗ್ಲ ತೂಯಿನ ನಿಕಲೆಗ್ಲ ಸೊಲ್ಮೇನ್ ಪನೊಂದು ಚರಿಷ್ಮಾ ಬಿಲ್ಡರ್ಸ್ ಬಲೆ ತೆಲಿಪಾಲೆ ಕೂಸಲ್ದ ಪಂತದ
ಸಿಕ್ಸರ್ದ ಕಡೀರ ಸಂಚಿನ ಮುಗಿತೊಂದುಲ್ಲ ಸೋಲ್ಮೇಲು ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.